officially last sunset light 100 days into that. Guys, ready okay? Okay, let's do it. Here we go. ಮಾತರೆಗಳ ನಮಸ್ಕಾರ. ಇನ್ನೊಂದು ಬಾರಿ ಖುಷಿತ ದಿನ ಖಾಲಿ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಟೀಮ್ ಗತ್ತು ಇಡೀ ತುಳು ಚಿತ್ರರಂಗಗೆ ದದನ್ ಮನಗ ಕೊರೋನಾ ಆಯ್ಬಕ್ಕ 3 ವರ್ಷ ಆಯ್ಬಕ್ಕ ಒಂದು ಸಿನಿಮಾ ನೂತನ ದಿನ ಆಚರಣೆ ಮಲ್ತೊಂದುಂಡು ಇಂದೇನು ಒಂದು ಉಂಡು ಮಲ್ದಿನ ಅಂಚನ ಮಾತ ನಮ್ಮ ಕಲಾಭಿಮಾನಿನಕ್ಲೆಗೆ ಸರ್ವಧರ್ಮದ ಕಲಾಭಿಮಾನಿನಕ್ಲೆಗೆ ಎಂಕುಲು ಸೊಲ್ಮೆ ಸಂದ ಒಂದಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಇತ್ತ PVR ನಮ್ಮ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲ. ಸೊ ಅದು ಭಾರಿ ಖುಷಿತ ವಿಷಯ. PVR ಭಾರಿ ಕಮ್ಮಿ ಸಿನಿಮಾ 100 days ಆಪಿನಿ ಬೆರಳೆನಿಕ ಸಿನಿಮಾ ಒಂದು ಗಿರ್ಗಿಟ್ ಒಂದು ಚಾಲಿ ಪೋಲಿಲ ಅಂಚನೆ ಇತ್ತ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ಲ ಅವೇ ಒಂದು ಪಾಲಗೆ ಸೇರೊಂದುಂಡು. ನಮ್ಮ ಪ್ರೊಡ್ಯೂಸರ್ ಉಳ್ಳೇರು ಆನಂದಿ ಅನ್ಕುಂಪಲ್, ಐತೊಟ್ಟಿಗೆ ನಮ್ಮ ಡೈರೆಕ್ಟರ್ ದೆಂಗದು ಗುಲ್ದೇರು, ಐತ ಒಟ್ಟಿಗೆ ಮಾತ ನಮ್ಮ ಟೀಮ್ ಉಳ್ಳೇರು, ಚೈತ್ರ ಉಳ್ಳೇರು, ಜೀವನ್ ಉಳ್ಳೇರು, ದೀಪಕ್ ಉಳ್ಳೇರು, ಮಾತಿರ್ಲ ಉಳ್ಳೇರು, ಐತೊಟ್ಟಿಗೆ ಇನ್ನಿತ ನಮ್ಮ ಇಡೀ ಗೆಸ್ಟ್ ಇಯರ್ ಅನ್ಕೆಂಡ ನಮ್ಮ PVR GM ಉಳ್ಳೇರು. ಸೊ ನಮ್ಮ 100 days ಆವೊಂದುಂಡು ಎಂಕುಲ್ತಾಲ ಪಂಡ್ರೆ ಇಜ್ಜಿ. ಸೊ ನಮ್ಮ ಮ್ಯಾನೇಜರ್ ಒಂಜಿ ಪಾತಿರ್ವೇರು ನಮ್ಮ ಕೇಕ್ ಕಟ್ ಮಲ್ಪ್ ನಡೆದುಂಡು ನಮ್ಮ ಒಂದು ಸಿನಿಮಾದ ಬಗ್ಗೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಬಗ್ಗೆ ಓಲ್ಲ ಅಕಲ್ ಪಾತಿರ್ತೀರ ಅಣ್ಣ ಇನ್ನೊಂದು 100 days ಅದು ಅದಕ್ಕೋಸ್ಕರ. Thank you. So first of all, congratulations to the entire team. ಭಾರಿ ಶೋಕ್ ಆತನ ಮೂವಿ ಜನಕ್ಕೆ ಲಂಚನೆ ಸಪೋರ್ಟ್ ಮಾಡಿದ್ರು. ಸೊ ಇಂದು ಖಾಲಿ ನೀವು ಮೂವಿದ ಮಾತ್ರ ನಿಖಿಲ ಪೂರ ಟೀಮ್ ವರ್ಕ್ ಬೊಕ್ಕ ಹಾರ್ಡ್ ವರ್ಕ್ದ ಒಂದು ರಿಸಲ್ಟ್ ಆದ 100 days ಕಂಪ್ಲೀಟ್ ಮಾಡಿದ್ದು. ಕಂಗ್ರ್ಯಾಚುಲೇಷನ್ ಟು ಆಲ್. ಕೇಕ್ ಕಟಿಂಗ್ ಅಂಚಿರೋದು. ಲೆಟ್ಸ್ ಸೆಲೆಬ್ರೇಟ್ ದಿಸ್. ಅಂಚನೆ ಇನ್ನಿತ ಒಂಜಿ 100 ದಿನದ ಸೆಲೆಬ್ರೇಷನ್ ಒಂಜಿ ನಮ್ಮ PVR ಮಲ್ತ PVR 100 ದಿನ ಸೆಲೆಬ್ರೇಷನ್ ಆಂಡ್ ಸೊ ಅಂಚನಿತ ಭಾರತ್ ಸಿನಿಮಾಸ್ 100 ದಿನದ ಸೆಲೆಬ್ರೇಷನ್ ಆವೊಂದುಂಡು. ಅಂಚ ಇನಿ ನಮ್ಮ ಸ್ಕ್ರೀನ್ ಟೂಡ್ ಒಂಜಿ ಫ್ರೀ ಶೋ ಒಂದು ಪಾಡ್ದಿತ್ತ ನಮ್ಮ ಮಾತೆರ್ನಲ ಒಂಜಿ ಒತ್ತ ಎತ್ತನ್ ಮಾತೆರ್ಲ ಒಂಜಿ 100 ದಿನ ಪೂರ ಕುಲ್ದು ಪಿಕ್ಚರ್ ತೂಯೋಡು ಬಂದು ಫಸ್ಟ್ ಆದ ಟೀಮ್ಗೆ ಅಂಚನೆ ನಮ್ಮ ಸಾರ್ವಜನಿಕಲ ಅನೌನ್ಸ್ ಮಲ್ದಿತ್ತ. ಅನೌನ್ಸ್ ಮಲ್ತಿನ ಅರ್ಧ ಗಂಟೆಡೆ ನಮಗೆ ಸ್ಲಾಟ್ ಪೂರ ಫುಲ್ ಆಡಿ ಇತ್ತಲ ಫೋನ್ ಬರೋದುಂಡು ಎಂಗ್ಲಿಗೆ ಒಂಜಿ ಟಿಕೆಟ್ ಕೊರ್ಲೆ ಅಂತ ಬಂದು. ಸೊ ಆಸಮ್ ರೆಸ್ಪಾನ್ಸ್ ಭಾರಿ ಎಡ್ಡ ಇಡೀ ತುಳುನಾಡೋರ್ಮೆ ಅಂಚನೆ ಪಿದೈ ಊರಲ್ಲಿ ಅಂಚನೆ ಭಾರಿ ಎಡ್ಡ ರೆಸ್ಪಾನ್ಸ್ ಇಡೀ ಒಂದು ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ಗೆ ಬೈದನು ಎಂಕ್ಲೆಗೆ ಗೊತ್ತು ಜಿ 100 ದಿನ ಎಂಚ ಆತನನ್ ಬಂದು. ಸೊ ಅಂಚ ಒಂದು ಎಡ್ಡ ಸಿನಿಮಾ ನಿಮಗೆ ಗೆಂದವರನ್ನು ಬಂದು ನಂದು ಕಾರಣ ಆ್ಯಂಡ್ ಅಂಚನೆ ಇತ್ತ ನಮ್ಮ ಪ್ರೊಡ್ಯೂಸರ್ ಒಂದು ರಡ್ಡು ಪಾತ್ರ ನಂತಿ ಮಾತೆರೆಗಳ ಸೊಲ್ಮೇಲು ಬಂಡ ಇನಿ ಭಾರಿ ವಿಶೇಷವಾದ ದಿನೋಟ್ ನಮ್ಮಲ್ಲ ನೂತನೇ ದಿನ ನೀನು ಗೆಂದಾದ ಕೊಡ್ನಂಚಿನ ಮಾತೆರ್ಲ ನಮ್ಮ ತುಳು ಬಾಂಧವ್ಯರುಳ್ಳೇರು ಮಾತೆರ್ಲ ಗೆಂದಾದ ಕೊಡ್ತಾರೆ ಅಂಚೆ ನಿಕ್ ಭಾರಿ ಪ್ರಚಾರ ಕೊಡ್ತು ನಕಲ್ ಪತ್ರಿಕರ್ತ ಮಿತ್ರ ಇರ್ಲೇರು ಅಂಚೆ ಅದು ಈ ಒಂದು ಕಾರ್ಯಕ್ರಮ ಗೊತ್ತಿನ ಮಾತೆರೆಗಳ ಏನು ವೆಲ್ಕಮ್ ತಂದು ಈ ಒಂದು ಸಿನಿಮಾನು 100 ದಿನ ಗೆಂದ ನಂಚಿನ ತುಳುನಾಡದ ಮಾತ ಒಂಜಿ ಬಂಧುಳೆಗಳ ಏನು ಈ ಮೂಲಕ ಹಾಕ್ಲಿ ಸೊಲ್ಮೇಲೆ ಪಡೊಂದು ನನಾತ್ ತುಳು ಫಿಲ್ಮ್ ಓವೇ ಐತಂದಲ್ಲ ತುಳುಕು ಸಪೋರ್ಟ್ ಮಾಡ್ತದೆ ಗೆಂದದ ಕೊಡುದು ಮಾತೆರ್ಲ ಈ ಮುಖಾಂತರ ಏನು ಕೇಳಿದ್ರೆ ನನ್ನೊಂದು ಅತಿಥಿ ಪಾತ್ರ ನಡೆದುಂಡು ನಮ್ಮ ಅವರ ಡೈರೆಕ್ಟರ್ ಪಾತ್ರೆಗ ಒಂದು ಸಿನಿಮಾದ ರೂವಾರಿ ಇಂದು ಪನೋಲಿ ಒಂದು ಬಾರಿ ಎಡ್ಡ ಸಿನಿಮಾ ಕೊಡ್ತಾರೆ ಎಡ್ಡ ಪುದರ್ ಬೈನ ರಾಹುಲ್ ಅಮೀನ್ ದಯಮಲ್ತದ ಒಂದು ಎರಡು ಪಾತ್ರ 100 ದಿನ ತಾನೆ ಇಡೀ ಎಂಟೈರ್ ಟೀಮ್ ನಮ್ಮೊಟ್ಟಿಗೆ ಉಂಡು ಸಿನಿಮಾ ಶುರು ಆಪಿನ ಪಗ 8 ಜನ ಇರ್ತಾರೆ ನಮ್ಮೊಟ್ಟಿಗೆ 8 ಜನ ಇನ್ನು 100 ದಿನ ಆಪಿನ ಮುಟ್ಟ ನಮ್ಮೊಟ್ಟಿಗೆ ಉಳ್ಳೇರು. ಸೊ ಈ ಸಿನಿಮಾ ಒಂಜಿ ಇದು ಸಕ್ಸಸ್ ಆವಡುಂಡ ಈಗ ನಿಖುಲು ಮಸ್ತ್ ಕಾಣದ ಯಾಕಂಡ ಈ ಸಿನಿಮಾ ನಿಖುಲು ತೂತಾರೆ ಮಾನದರೆ ಅದಕ್ಕೆ ಮಸ್ತ್ ಪ್ರಶಂಸನೆ ಕೊಡ್ತಾರೆ ನಂಗೆ ಅಣ್ಣ ಈ ಸಿನಿಮಾ ಮಾಡ್ತಾರೆ ಈಟ್ ಮಲ್ಲ ಟೀಮ್ ಓಡಾಡ್ ಈ ಬಾರಿ ಮಲ್ಲ ಟೀಮ್. ಸೊ ಫಸ್ಟ್ ಆಡಿನ ಟೀಮ್ ಕೂಡ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಸೊ ಮಚ್. ನಿಖಿಲ್ ಇತ್ತಿನ ಹಿಡಿದು ಇಡೀ ಊಟ ಬರ್ತಾನಮ್ಮ. ಸೊ ನಿಖಿಲ್ ನಮ್ಗೆ ಸಾತ್ ನನ್ನಲ್ಲ ಬೋರ್ಡು ನನ್ನಾದ ಎಡ್ಡೆ ಸಿನಿಮಾನ ನಮ್ಮ ನಿಖಿಲ್ನ ಆಶೀರ್ವಾದ ಇತ್ತು ನನ್ನಾದ ಎಡ್ಡೆ ಸಿನಿಮಾನ ಕೂಡ ಕಂತು ಕೊಡ್ಪ ನಿಖಿಲ್ನೆದುರು ನಿಖಿಲ್ ಅವೆಲ್ಲ ಗೆದ್ದಾಗ ಕೊಡ್ತಾರೆ ಪಂಪಿನ ಆಶಯ ಅನ್ಕೊಂಡು ದಯಪಂಡ ಎಡ್ಡೆ ಸಿನಿಮಾನ ತುಳುತ ಜನಕ್ಕೆ ನಮ್ಮ ಕಂತುಕೊಂಡ ಅಕು ತೂಪೇರಿ ಎಡ್ಡೆ ಸಿನಿಮಾನ ಡೆಫಿನೆಟ್ಲಿ ತೂಪೇರಿ ಪಂಪಿನ ನಿಖಿಲ್ ಸಾಬೀತು ಮಾಡ್ದು ಕೊರಿಯಾರೆ ಐಕ್ ನೋಡೋದು ಥ್ಯಾಂಕ್ ಯು ಸೋ ಮಚ್. 100 ದಿನ ಕಂತು ಕೊಡ್ಬೇಕು ನಾನು ಮಾತಿದ್ರು ಫೋನ್ ನಮ್ಮ ಬಟ್ ಒನ್ಸ್ ಅಗೇನ್ ಮಾತ್ರ ಇಲ್ಲ ಸ್ಟೇಜ್ ದುಃಖಿನ ಮಾತ್ರ ಇಲ್ಲ ಥ್ಯಾಂಕ್ ಯು ಮಾತ್ರ ಇಲ್ಲ ಬೈದಿನ ಮಾತ್ರ ಇಲ್ಲ ಥ್ಯಾಂಕ್ ಯು. എനിക്ക് ഈ ಒಂದು ಸಿನಿಮಾದ ಅವಕಾಶ ಕೊಟ್ಟಿದ್ದು ನನಗೆ ಭಾಳ ವಿಷಯ. ಸೊ ಖಂಡಿತವಾದ ಕ್ರೆಡಿಟ್ ಎಲ್ಲ ಒಟ್ಟಿಗೆ ಮಾತಾಡಿದೆ ಚೈತ್ರ ರಾಹುಲ್ ಸಜನ್ ನಮ್ಮ ಮ್ಯೂಸಿಕ್ ಡೈರೆಕ್ಟರ್ ಬರುವುದು ಮಾತ ಅತಿಥಿ ನಗಲಿಲ್ಲ ಸ್ವಲ್ಪ ಸಂದಿಲ್ಲ ಈ ಒಂದು ನಮ್ಮ ಖುಷಿಗೆ ನಿಗುಲ್ಲ ಪಾಲ್ಪಡೆಯಾರು ನಮಗೆ ಸಪೋರ್ಟ್ ಮಾಡಿದಾರೆ ನಮ್ಮ ಬೆನ್ನೆಲುಬಾದ ಉಂಟುದಾರೆ ನಿಗುಲ್ ಮಾತ್ರ ಸ್ವಲ್ಪ ಸಂದ ಒಂದು